ಬಹಳ ದಿನಗಳಿಂದ ಕೋಸ್ಟಲ್ ವುಡ್ 10 ಹಲವು ನಿರೀಕ್ಷೆಗಳನ್ನು ಹುಟ್ಟು ಹಾಕಿದ್ದ ಅರ್ಜುನ್ ಕಾಪಿಕಾಡ್ ಅಭಿನಯದ ಜಬರ್ದಸ್ತ್ ಶಂಕರ ಮಸ್ತಾಗಿನೇ ತೆರೆಗೆ ಎಂಟ್ರಿ ಕೊಟ್ಟಿದ್ದಾನೆ. ಹಾಗಿದ್ರೆ ಜಬರ್ದಸ್ತ್ ಶಂಕರನ ಎಂಟ್ರಿಗೆ ಹೇಗಿದೆ, ಈ ಬಗ್ಗೆ ಅಭಿಮಾನಿ ದೇವರುಗಳು ಏನು ಹೇಳ್ತಾ ಇದ್ದಾರೆ ಅನ್ನೋದನ್ನು ನಮ್ಮ ಪ್ರತಿನಿಧಿ ಪವಿತ್ರ ಪೂಜಾರಿ ಅವರು ನಡೆಸಿದ ಚಿಟ್ ಚಾಟ್ ಇಲ್ಲಿದೆ ನೋಡ್ಕೊಂಡು. ಒಂದು ಬ್ಲಾಕ್ ಬಸ್ಟರ್ ಸಕ್ಸಸ್ನ ನಂತರ ತುಳು ಚಿತ್ರರಂಗ ಹಾಗೆ ತುಳು ಪ್ರೇಕ್ಷಕರು ಕಾಯ್ತಿದ್ದಂತಹ ಬಹುನಿರೀಕ್ಷಿತ ಸಿನಿಮಾ ಅಂದ್ರೆ ಅದೇ ಜಬರ್ದಸ್ತ್ ಶಂಕರ. ಭರ್ಜರಿ ಅಬ್ಬರದಿಂದ ಟ್ರೈಲರ್ ಟೀಸರ್ ಕೂಡಿತ್ತು. ಎಸ್, ಈ ಒಂದು ಸಿನಿಮಾಕ್ಕಾಗಿ ಬಹುನಿರೀಕ್ಷೆಯಿಂದ ಕಾಯ್ತಾ ಇದ್ರು ಜನ. ಫೈನಲಿ ಇವತ್ತು ನವೆಂಬರ್ 8ರಂದು ಸಿನಿಮಾ ರಿಲೀಸ್ ಆಗಿದೆ. ನೋಡೋದಾದ್ರೆ ಈ ಒಂದು ಸಿನಿಮಾದ ಬಗ್ಗೆ ಜನನಿಧಿ ಫಿಲಮ್ಸ್ ಬ್ಯಾನರ್ ಅಡಿಯಲ್ಲಿ ಸಿನಿಮಾ ತಯಾರಾಗಿತ್ತು. ಲೋಕೇಶ್ ಕೋಟ್ಯನ್, ಅನಿಲ್ ಕುಮಾರ್ ಹಾಗೆ ರಾಜೇಶ್ ಕುಡ್ಲಾ ಇವರ ಒಂದು ಪ್ರೊಡಕ್ಷನ್ ಅಂದ್ರೆ ಪ್ರೊಡ್ಯೂಸರ್ ಆಗಿ ಇವರು ವರ್ಕ್ ಮಾಡಿದ್ರು ಈ ಸಿನಿಮಾಗೆ. ಹಾಗೆ ದೇವದಾಸ್ ಕಾಪಿಕಾಡ್ ನಟನೆ ಹಾಗೂ ನಿರ್ದೇಶನದಲ್ಲಿ ಈ ಸಿನಿಮಾ ಮೂಡಿ ಬಂದಿತ್ತು. ಅರ್ಜುನ್ ಕಾಪಿಕಾಡ್ ತುಳುನಾಡಿನ ಆಕ್ಷನ್ ಕಿಂಗ್ ಅಂತ ಹೇಳ್ತೀವಿ. ಅರ್ಜುನ್ ಕಾಪಿಕಾಡ್ ನಟನೆಯ ಹಾಗೆ ಪ್ರತೀಕ್ ಶೆಟ್ಟಿ, ಸಾಯಿ ಕೃಷ್ಣ ಇವರ ಒಂದು ತಂಡ ಕೂಡಿರುವಂತಹ ಸಿನಿಮಾ ಇದು. ಬಹುನಿರೀಕ್ಷೆಯಿಂದ ಸಿನಿಮಾಕ್ಕೆ ಜನರು ಕಾಯ್ತಾ ಇದ್ರು. ಅಂತೂ ಇವತ್ತು ರಿಲೀಸ್ ಆಗಿದೆ. ಯಾವ ರೀತಿಯಾಗಿದೆ ಸಿನಿಮಾ ಅನ್ನೋದನ್ನ ಈಗ ತಾನೇ ಅಂದ್ರೆ ಈ ಒಂದು ಫಸ್ಟ್ ಶೋ ನೋಡೋದಕ್ಕೆ ಜನರು ಥಿಯೇಟರ್ ಒಳಗಡೆ ಹೋಗಿದ್ದಾರೆ. ಯಾವ ರೀತಿಯಾಗಿದೆ ಸಿನಿಮಾ, ಏನ್ ಇಷ್ಟ ಆಯಿತು, ಏನ್ ಇಷ್ಟ ಆಗಿಲ್ಲ ಅನ್ನೋದನ್ನ ಕೇಳೋದಕ್ಕೆ ನಾವಿಲ್ಲಿ ಬಂದಿದ್ದೀವಿ. ಎಸ್, ಜನರು ಬರ್ತಾರೆ, ಏನಾಗಿದೆ ಹೇಗಾಗಿದೆ ಅಂತ ನಾವು ಕೇಳೋಣ. ಸೂಪರ್ ಮೂವಿ, ಭಾರಿ ಶೋಕ್ ಇತ್ತು. ಫುಲ್ ಆನ್ ಕಾಮಿಡಿ, ಫುಲ್ ಆನ್ ಸಸ್ಪೆನ್ಸ್ ಸೂಪರ್ ಮೂವಿ. ಬಸ್ ಸೂಪರ್ ಕಾಮಿಡಿ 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 ವಂಡರ್ಫುಲ್, ನೈಸ್ ವೆರಿ ಗುಡ್, ಸೂಪರ್ ಸಾಲಿಡ್, ಸೂಪರ್ ಆಗಿದೆ, ಚೆನ್ನಾಗಿದೆ, ಒಳ್ಳೆ ಆಗಿದೆ, ಸೂಪರ್ ಆಗಿದೆ. ಎಲ್ಲರೂ ಮೂವಿ ನೋಡಬೇಕಂತ ಇದೆ. ಸೂಪರ್ ಉಂಟು. ಭಾರಿ ಪೊರ್ಲುದೊಂಜಿ ಸಿನಿಮಾ ಜಬರ್ದಸ್ತ್ ಶಂಕರ. ದೇವಂಡೆಂಗಿಲ ಸಿಟಿ ತಲವು ಸೀನುಂಡು, ಅಂಚನೆ ಹಳ್ಳಿದೆಲ್ಲ ಸೀನುಂಡು, ಬೆರಕೆ ಇರ್ತದೆ ಜನಕ್ಕೆ ಖಂಡಿತ ತೂಡ ಇನ ಒಂಜಿ ಮೂವಿ. ಕೋಸ್ಟಲ್ ವುಡ್ ಒಂಜಿ ಹೊಸ ನಮನದ ಪ್ರಯೋಗ ಮಲ್ದೇರು ಮಸ್ತ್ ಎಡ್ಡ ಅದು ಬೈದಂಡೆ ಜಬರ್ದಸ್ತ್ ಶಂಕರ ಒಂದು ಒಳ್ಳೆ ಎಡ್ಡ ಪಿಕ್ಚರ್. ಸೂಪರ್ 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 ಎಕ್ಸಲೆಂಟ್, awesome, ಸೂಪರ್ ನೈಸ್, ಟೆಕ್ನಿಕಲಿ ಸ್ಟ್ರಾಂಗ್, ಸ್ಟಂಟ್ ಸೂಪರ್. ಜಬರ್ದಸ್ತ್ ಮೂವಿ, ಶೋಕಿತ್ತು ಸೂಪರ್ ಮೂವಿ, ಭಾಳ ಶೋಕ್ ಆಗ್ತದೆ. ಬಹುಶಃ ಮಾತೆಲ್ಲ ಬರ್ತದೆ ತೂಳೆ ಎಡ್ಡ ಮೂವಿ ಎಡ್ಡ ಕೊಡ್ತೇವೆ. ಟೋಟಲ್ ಆದ ಪೋನೋಂಡ 2 ಗಂಟೆ 5 ನಿಮಿಷದ ಸಿನಿಮಾ ಜಬರ್ದಸ್ತ್ ಪಂಡ ಜಬರ್ದಸ್ತ್ ಉಂಡು. ಈ ಸಿನಿಮಾ 100 ದಿನ ಕೋಡ್ ಬಂದು ಜಬರ್ದಸ್ತ್ ಶಂಕರ ಮಂಜುನಾಥ ಸ್ವಾಮಿ ನಟು ತುಳು ಫಿಲ್ಮ್ ಇಂಡಸ್ಟ್ರಿ ಒಂಜಿ ವಿಭಿನ್ನ ರೀತಿಯಲ್ಲಿ ಈ ಸರ್ತಿ ದೇವದಾಸ್ ಕಾಪಿಕಾಡ್ ಕೊಡ್ತೀರಿ ಬರ್ಲೇಕೊಂಡು ಎಂಚ ಪೊದರುಂಡ ಅದೆಲ್ಲ ಜಬರ್ದಸ್ತ್ ಉಂಡು. ಏಪದ ಲೆಕ್ಕ ಈ ಸಿನಿಮಾ ಇಜ್ಜಿ ಕುಸಾಲು ಉಂಡು ಐತೊಟ್ಟಿಗೂ ಅರ್ಜುನ್ ಕಾಪಿಕಾಡ್ ಜನಕಲೆ ಮುಲ್ಪದಿರ್ಬೋಷನ್ನ ಸುರುತ್ತ ಸಿನಿಮಾ ನಾನು ಎಡ್ಡೆ ಕತೆ ಬೈದನೆ ಇಂಚಿತ್ತಿನ ಸಿನಿಮಾಲ್ ಕೊಡಲಾತ ಬರಡು. ಎಸ್, ಸೂಪರ್ ಮೂವಿ, ಆಸಮ್ ಮೂವಿ. ಒಂಜಿ ಖುಷಿ ಆಪುಂಡು ಯಾನ್ಲ ಈ ಒಂಜಿ ಮೂವಿದ ಒಂಜಿ ಎಲ್ಲಿ ಪಾರ್ಟ್ ಬಂದು ನೆಟ್ ಸ್ಟೋರಿ ಉಂಡು, ಎಂಟರ್ಟೈನ್ಮೆಂಟ್ ಉಂಡು, ಫೈಟ್ಸ್ ಉಂಡು, ಬೊಕ್ಕ ಸಾಂಗ್ ಕೊರ್ತ, ಬೊಕ್ಕ ಎವ್ರಿಥಿಂಗ್ ಮ್ಯೂಸಿಕ್ ದಯಮಂಡ ಜನಕುಲು ಮರಣಿ ಒಂಜಿ ಸಾರಳ ಎನ್ಮನೋದು ಜನ ಇಂಕಲ್ನ ಪ್ರೀಮಿಯರ್ ಶೋ ಗೊತ್ತು ಇನ್ನು ಅಕ್ಲು ಎಕ್ಸೈಟ್ ಆತೇರು ಇನ್ನಿಲ್ಲ ತೂದು ಪಿದಾಯ ಬನ್ನಾಗ ಮಾತಿರಲ್ಲ ಎಕ್ಸೈಟ್ ಆದ ಬಂಡೇರು ಒಂದು ಸಿನಿಮಾ ಕಾಪಿ ಕಾಡ್ರೆ ಇಂಕ್ಲಿ ಭಾರಿ ಖುಷಿ ಆಗ. ತುಳು ಇಂಡಸ್ಟ್ರಿಡ್ ಎಡ್ಡೆಡ್ಡೆ ಸಿನಿಮಾಲು ಬೈದಂಡು ಅಂಡ ಈ ನಮೂನೆದ ಒಂಜಿ ವಿಭಿನ್ನ ವೈನ ಡಿಫರೆಂಟ್ ಮೂವಿ ಅನ್ ಫಸ್ಟ್ ಟೈಮ್ ತುಪಿನಿ. ನೆಟ್ ಹಾಸ್ಯ ಉಂಡು, ಫೈಟ್, ಬೊಕ್ಕ ಎಡ್ಡೆ ಸಾಂಗ್ ಉಂಡು. ಈ ರೀತಿ ಅರ್ಜುನ್ ಒಂಜಿ ಮಲ್ದಿನ ಆ ರಡ್ಡ್ ಪಾತ್ರನು ತೋಜಾದ ಕೊರ್ತಿನ ಅವು ನಿಕ್ಕಲ್ನ ಮಾತೆರ್ನಲ್ಲ ಒಂಜಿ ಕಲಾಭಿಮಾನಿನ ಆಶೀರ್ವಾದ. ದೇವದಾಸ್ ತೆಳಿಕೆದ ಬಳ್ಳಿ ದೇವದಾಸ್ ಕಾಪಿಕಾಡ್ ಬಲ್ದಿನಂಚಿನ ಆ ನಿರ್ದೇಶನ ಯಾನ್ ಮಸ್ತ್ ಎಂಕೆ ಹೆಮ್ಮೆ ಅಂಡು ಸಿನಿಮಾ ತೂತು. ಯಾನ್ ಈ ಸಿನಿಮಾಡು ಒಂಜಿ ಪಾತ್ರ ಇಲ್ಲೇ ಪಾತ್ರ ಮಲ್ದೆ ಅಂದು ಈ ಸಿನಿಮಾಡು ಯಾನೊಂಜಿ ರೋಲ್ ಮಲ್ದೆ ಮಂತ್ ಪನಿಯರ್ ಎಂಕೆ ಹೆಮ್ಮೆ ಆಪುಂಡು. ಮೂವಿ ಒಂಜಿ ನಿಮಿಷಲ ಬೋರ್ ಆಪುಜಿ ನಿಕ್ಲೆಗ್ ನಮ್ಮ ಈತ್ ನೆಟ ನಮ್ಮ ಸರ್ ಮಲ್ತಿನಂಚಿನ ಮೂವಿದ ಲೆಕ್ಕಾನೆ ಮಸ್ತ್ ಕಾಮಿಡಿ ಉಂಡು. ಪ್ಲಸ್ ಸೆಕೆಂಡ್ ಹಾಫ್ ಒಂದೊಂಜಿ ಹೊಸ ಪ್ರಯತ್ನ, ಫೈಟ್ ಬೊಕ್ಕ ಒಂಜಿ ಇಮೋಷನ್ಸ್ ಬತ್ತಿನಂಚಿನ ಮೂವಿ. ಸೊ ಅಂಚಿನಂಚಿನ ಒಂಜಿ ಮಸ್ತ್ ಪೊರ್ಲುದ ಪ್ರಯತ್ನ ಮಾತೆಲ್ಲ ಬತ್ತದ ಥಿಯೇಟರ್ದು ಮೂವಿನ ತೋಡು ಒಂಜಿ ಮಸ್ತ್ ಭಂಗ ಬತ್ತದ ಪ್ರಯತ್ನ ಮಂತಿನಂಚಿಂದ ಒಂಜಿ ಸಿನಿಮಾ ಜಬರ್ದಸ್ತ್ ಶಂಕರ. ಸೊ ಈ ಸಿನಿಮಾನ ಕಲಾಭಿಮಾನಿಲು ತೂದು ನೆಟ್ಟಿತ್ತಿನ ಪ್ರತಿ ಒಂಜಿ ಕಲಾವಿದರ್ನ ಏತ್ ಪರಿಶ್ರಮ ಉಂಡು ಪಂಡ ನಿಕುಲವೇನು ಮೂಜಿ ಸತಿ ತೂಂಡಲ ಎಂಕ್ಲೆಗ್ ಖುಷಿ ಇದೆ ಪಂಡ ಮಸ್ತ್ ಭಂಗ ಬೈದ ಈ ಸಿನಿಮಾಗೋಸ್ಕರ. ಪ್ರೀಮಿಯರ್ ಶೋ ಆವಡು ಅದು ಇತ್ತೆ ಪೋಯಿನ ಫಸ್ಟ್ ಶೋ ಆವಡು ಭಾರಿ ಎಡ್ಡೆ ರೆಸ್ಪಾನ್ಸ್ ಉಂಡು. ಸೊ ಮಿಸ್ ಮನ್ಪಂದೆ ಪ್ರತಿಯೊರಿಲ್ಲ
ತೂಲೆ ಜಬರ್ದಸ್ತ್ ಶಂಕರ. ಥ್ಯಾಂಕ್ ಯು ಸೊ ಮಚ್. ನಿನ್ನ ಆಸೆ ಇತ್ತಂಡು ಸರ್ನೊಟ್ಟಿಗೂ ಅರ್ಜುನ್ ಬಾಯ್ನೊಟ್ಟಿಗೆ ಆ್ಯಕ್ಟ್ ಮಲ್ಪಡು ಬಂದು ಸೊ ಅವು ಡ್ರೀಮ್ ಫುಲ್ಫಿಲ್ ಆಂಡ್ ಜಬರ್ದಸ್ತ್ ಶಂಕರದೊಟ್ಟಿಗೂ ಬೊಕ್ಕ ಮಾತೇರ್ನಲ್ಲ ಎಡ್ಡೆ ರೆಸ್ಪಾನ್ಸ್ ಬರೋದು ಪೂರೆಲ್ಲ ಮಸ್ತ್ ಪಾಸಿಟಿವ್ ರೆಸ್ಪಾನ್ಸ್ ಕೊಡ್ತಾರೆ. ಸೊ ನಿಕುಲ್ ಪೂರೆಲ್ಲ ನಿಕುಲ್ನ ನಿಯರೆಸ್ಟ್ ಥಿಯೇಟರ್ಸ್ಗೂ ಪೋಲೆ ಜಬರ್ದಸ್ತ್ ಶಂಕರ ತೂಲೆ ಬೊಕ್ಕ ಒಂದು ಫಿಲ್ಮ್ ಸಪೋರ್ಟ್ ಮಲ್ಪಿನ ಫಸ್ಟ್ ಕ್ಲಾಸ್ ಮೂವಿ ಮಾತೆರ್ಲ ತೂಲೆ ಸಪೋರ್ಟ್ ಮಲ್ಪಲೆ ಪ್ರೊಡ್ಯೂಸರ್ನ ಕ್ಲೀನ್ ಗೆಂದಾಲೆ ಅಂಚನೆ ಕಲಾವಿದರೇನು ಬುಲೆಪಾಲೆ. ನಮಸ್ಕಾರ. ಪಿಕ್ಚರ್ನು ಪೂರೆಲ್ಲ ತುಳು ಅಭಿಮಾನಿಗಳು ಪೂರೆಲ್ಲ ತೂದು ಎಂಗ್ಲಿಗೆ ಸಪೋರ್ಟ್ ಮಲ್ಪುಲೆ. ಎನ್ನ ಪೊಪ್ಪನ ಆಶೀರ್ವಾದ ಈ ಸಿನಿಮಾಗೆ ಮಸ್ತ್ ಉಂಟು. ದಾಯಬಂಡಾರಿಗೆ ಕತೆ ಪನ್ನಗಲ ಸಾಂಗ್ ಕೇಂದ್ರ ಮಸ್ತ್ ಇಷ್ಟ ಆತುಂಡು. ಅಂಚಾದ ದಿಸ್ ಮೂವಿ ಫ್ರಮ್ ಮೈ ಸೈಡ್ ಐ ಡೆಡಿಕೇಟ್ ಟು ಮೈ ಬಿಲವ್ಡ್ ಫಾದರ್ ಕದ್ರಿ ಗೋಪಾಲನಾಥ್ ಆ್ಯಂಡ್ ಐ so blessed to be his son and I am very confident that we will win this project. Thank you. ಮಸ್ತ್ ಸಂತೋಷ ನೆಕ್ ಎಂಕಲು ಪೂರ ಎಂಕಲ ಕಲಾವಿದರು ಹಿಡಿದು ಫಸ್ಟ್ ಎಂಕಲು ಥ್ಯಾಂಕ್ಸ್ ಪನ್ನೋಡು ಅರ್ಜುನ್ಗೆ ದಯಗೆ ಪನ್ನಗ ಅರ್ಜುನ್ ಕಾಲು ನೆಟ್ಟು ನಾಯಕ ನೆಟ್ಟು ಮಾತ್ರ ಎತ್ತು ನೆತ್ತ ಸ್ಕ್ರೀನ್ದ ಪಿರೌಡ್ಲ ಭಾರಿ ಕೆಲಸ ಬಂದಿರು ದಯಮನ್ನಾಗ ನೆತ್ತ ಸ್ಕ್ರೀನ್ದ ಮಿತ್ತಿ ಏತು ಬೆನ್ಪಟ್ಟಿಗೆ ಉಂಡು ಆ ಹತ್ತು ಬೆನ್ಪಟ್ಟಿಗೆಲ್ಲ ಪತ್ತೊಂದು ಸ್ಕ್ರೀನ್ದ ಪಿರವು ಕೆಲಸ ನಾವು ಭಾರಿ ಕಷ್ಟ. ಈ ಜಬರ್ದಸ್ತ್ ಶಂಕರ ಇನಿ ತೂನಾಗ ಎಂಚಾಪನ ಮನಗ ನಮ್ಮೊಂಜಿ ಕನ್ನಡದ ಹೀರೋನು ಅರ್ಜುನ್ ನನ್ನ ಕನ್ನಡದ ತಮಿಳ್ದ ಒಂಜಿ ವಿಕ್ರಮ್ ತಮಿಳ್ ಎಂಚ ಹೀರೋ ಉಳ್ಳೇರ ಆ ರೀತಿ ರೇಂಜ್ ಆ್ಯಕ್ಟ್ ಮಲ್ದೇರಿ ಎಂಕ್ಲೆ ಅಂತ ಟೈಮ್ ಪೋಯಿನ ಮಸ್ತ್ ಟೈಮ್ ಪೋಯಿನ ಗೊತ್ತೇ ಆಜಿ ಮಸ್ತ್ ಖುಷಿ ಆಪುಂಡು. ಪೂರೆಲ್ಲ ತೂದು ಎಂಕ್ಲಿಗೆ ಸಪೋರ್ಟ್ ಮನ್ಪೊಡು ದಯಬಣ್ಣ ಇಂಚಿನ ಕೊಡೊಂಜಿ ಪಿಕ್ಚರ್ ಮನ್ಪೊಡು ಅಂಡ ಎಂಕ್ಲೆ ನಿಕ್ಲ ಸಪೋರ್ಟ್ ಮುಖ್ಯ ನಿಕ್ಕಲು ಎಂಚ ಸಪೋರ್ಟ್ ಮನ್ಪರ ಅಂದಿಟ್ಟು ಎಂಕ್ಲ ನೆಕ್ಸ್ಟ್ ಪ್ರೊಡಕ್ಷನ್ ಸ್ಟಾರ್ಟ್ ಆಪುಂಡು. ಇವತ್ತೇ ನೋಡಿರೋದು, ನಾವಿಬ್ರು ಪ್ರೀಮಿಯರ್ ಶೋ ನೋಡಿರಲಿಲ್ಲ. ಸೊ ಇವತ್ತು ನೋಡಿದಾಗ ಎಲ್ಲ ಓ ಮೈ ಗಾಡ್ ಹಿಂಗೂ ಬರತ್ತಾ ಇಷ್ಟು ಚೆನ್ನಾಗಿ ತೋರಿಸಿದ್ದಾರೆ ನಮ್ಮನ್ನು ಅಂತ. ಸೊ ಆಲ್ ದ ಥ್ಯಾಂಕ್ಸ್ ಟು ಆರ್ ಎಡಿಟರ್, ಆರ್ ಪ್ರೊಡ್ಯೂಸರ್ಸ್, ಆರ್ ಡಿರೆಕ್ಟರ್ ಅರ್ಜುನ್, ಎಲ್ರಿಗೂ ಇಟ್ಸ್ ಅ ಹ್ಯೂಜ್ ಥ್ಯಾಂಕ್ಸ್ ಫ್ರಮ್ ಆ ಸೈಡ್ ಆ್ಯಕ್ಚುಲಿ. ಎಸ್, ಜಬರ್ದಸ್ತ್ ಶಂಕರ ಫೈನಲ್ ಆಗಿ ಜಬರ್ದಸ್ತ್ ಆಗಿ ಎಂಟ್ರಿ ಕೊಟ್ಟಿದ್ದಾರೆ. ಅರ್ಜುನ್ ಕಾಪಿಗೌಡ ಅವರ ಆಕ್ಷನ್ ಏನಿದೆ ಸಿನಿಮಾದಲ್ಲಿ ಅಥವಾ ಮಾಸ್ ಸೀಕ್ವೆನ್ಸ್ ಏನಿದೆ, ಇನ್ನು ಕಾಮಿಡಿ ಏನಿದೆ, ಎಲ್ಲ ಕೂಡ ಜನರಿಗೆ ಇಷ್ಟ ಆಗಿದೆ. ನೋಡ್ತಾ ಇದ್ರೆ ಅಂದ್ರೆ ಸಿನಿಮಾ ಪ್ರೇಕ್ಷಕರು ಏನು ಸಿನಿಮಾ ನೋಡ್ಕೊಂಡು ಬಂದ್ರು ಅವರ ರೆಸ್ಪಾನ್ಸ್ ನೋಡಿದಾಗಲೇ ನಮ್ಗೆ ಗೊತ್ತಾಗುತ್ತೆ ಯಾವ ರೀತಿಯಾಗಿ ಇದೆ ಅನ್ನೋದು ಸಿನಿಮಾ. ಖಂಡಿತ ಕೂಡ ನಿಮ್ಗೂ ಕೂಡ ಒಂದು ಒಳ್ಳೆಯ ಒಂದು ಎಂಟರ್ಟೈನ್ಮೆಂಟ್ ಬೇಕಾ, ಮನೋರಂಜನೆ ಬೇಕಾ, ಸಿನಿಮಾ 2 ಗಂಟೆ 10 ನಿಮಿಷದ ಸಿನಿಮಾ ಇದು. ಬಂದು ಒಂದು ಭರ್ಜರಿಯಾಗಿ ಎಂಟರ್ಟೈನ್ಮೆಂಟ್, ಒಂದು ಖುಷಿ, ಮನೋರಂಜನೆ ನೀವು ಕೂಡ ಪಡ್ಕೋಬಹುದು ಅಂತ ಹೇಳ್ತಾ ಕ್ಯಾಮರಾ ಪರ್ಸನ್ ಗಣೇಶ್ ಪೂಜಾರಿ ಜೊತೆ ಪವಿತ್ರ ಪೂಜಾರಿ, ನಮ್ಮ ಕುಡ್ಲ ನ್ಯೂಸ್ 24/7 ಇದು ವಿಶ್ವಾಸದ ಪ್ರತಿಬಿಂಬ.